ಬ್ರೋ ಎಂಕ್ ಅರ್ಜೆಂಟ್ 10,000 ಕೊರ್ಪನ ಟೇಗ್ ಮೇ ದಯಪಂಡ ಎಂಕಿ ಇತ್ತ 10,000 ಕೊರು ಯಾನು ರಡ್ಡು ದಿನಟ್ಟು ನಿಕ್ಕ 20,000 ಮಂತ್ ಕೊರ್ಪ ಅವು ಚೂರು ಜಾಸ್ತಿ ಆಯ್ತ ನಿನ್ನ ಇಜ್ಜಿ ಅವೆಂಚ ತೋಪು ಮಾರ್ಕೆಟ್ ನನ್ನ ರಡ್ಡು ದಿನಟ್ಟು ಮಿತ್ತು ಪೋಪುಂಡು ಅಂದು ಎನ್ನ ದೋಸ್ತಿ ಪಂಡೆ ತೋಪು ಮಾರ್ಕೆಟ್ ದಾದಾ ತೋಪು ಮಾರ್ಕೆಟಾ ಬೇಗ ಕಾಸ್ ಕೊರ್ಪನಯ್ಯ ಅವೆಂಚ ಮಿತ್ತು ಪಪ್ಪುಣಿಗೆಯ ಶ್ಯಾ, ಒಮ್ಮ ಅವೆಂಕು ಗೊತ್ತಿದ್ಯಾ ಆಯ್ ಖಾಲಿ 10,000 ಕನಲ ಪಂಡಿ ಅವು 10,000 ಪತ್ತೊಂದು ಆಯೇ ಊರು ಬಿಡ್ತು ಪೋಂಡ ಈದಾಲ ಪೋಡಿ ಹಚ್ಚಿ ಮಾರ್ರೆ ಆಯ್ ಪೋಪಿನ ತುಂಬ ಬೋಂಡ ಕೊಡ್ತು ಪೋರ ಪನ್ಪೆ ನಿಕ್ ಸ್ಟಾಕ್ ಮಾರ್ಕೆಟ್ ಎಂಚ ನಡಪುಂಡು ಅಂತ ನಿಕ್ ಗೊತ್ತುಂಡ ದೇವರ್ನಾಜ ಗೊತ್ತಿದ್ಯಾ ಈದಾಲ ಎತ್ತಿನ ಪನ್ಪನ ತೂಲ ಸ್ಟಾಕ್ ಮಾರ್ಕೆಟ್ ಕಾಸು ಮಲ್ಪೆರೆ ರಡ್ಡ ರೀತಿ ಉಂಡು ಒಂಜಿನೇ ರೀತಿ ಎಂಚ ಪಂಡ ಈ ಇತ್ತೆ ಸ್ಟಾಕ್ ಮಾರ್ಕೆಟ್ ಒಂಜಿ ಕಂಪನಿದ ಸ್ಟಾಕ್ಸ್ ಅನ್ನ ದೆತೊಂದು ಅವು ಕಂಪನಿ ನಿಕ್ ಡಿವಿಡೆಂಟ್ ದ ಪ್ರಕಾರ ಕಾಸು ಕೊರ್ಪೇರು ಅವಕಾಶ ಯಾಪ ಮಾತು ಕೊರ್ಪೇರಿ ಕಂಪನಿ ಆಯ್ತ ಸ್ಟಾಕ್ ಹೋಲ್ಡರ್ಸ್ ನ ಕಲೆಗ ಯಾಪ ಕಾಸು ಕೊರ್ಪಿನಿ ಯಾಪ ಕಾಸು ಕೊರ್ಪಿನ ಬೊರ್ಚಿ ಅಂದ್ ಡಿಸೈಡ್ ಮಲ್ಪುನಿ ಅವು ಕಂಪನಿ ಮಾತ್ರ ಒಂಜಿ ವೇಳೆ ಅವು ಕಂಪನಿ ಆಯ್ತ ಪ್ರಾಡಕ್ಟ್ ನ ಮಾರದು ಎಡ್ಡೆ ಕಾಸು ಬೆಂತೇರ್ ಪಂಡ ನಿಕಲೆಗ್ ಆಯ್ತ ಪಾಲ ತಿಕ್ಕರ್ಲ ಅವು ತಿಕ್ಕಂದಿ ಲೆಕ್ಕಲ ಅವು ಇತ್ತೆ ಕೊಡೊಂಜಿ ರೀತಿ ಎಂಚ ಗೊತ್ತುಂಡ ಎಂಚ ಒಂಜಿ ಕಂಪನಿದ ಸ್ಟಾಕ್ ಮಾರ್ಕೆಟ್ ಡಿಮಾಂಡ್ ಜಾಸ್ತಿ ಉಂಡು ಪಂಡ ಅವು ಕಂಪನಿದ ಸ್ಟಾಕ್ಸ್ ನಿನ್ನಡ ಉಂಡು ಪಂಡ ಈ ಅವು ಕಂಪನಿದ ಸ್ಟಾಕ್ಸ್ ತೆತ್ತೊಂದಿನ ಪ್ರೈಸ್ ಹಿಡ್ದು ಜಾಸ್ತಿ ಪ್ರೈಸ್ ಮಾರ್ದ ಪ್ರಾಫಿಟ್ ಮಲ್ಪೊಲಿ ಬಕ್ಕ ಅವೇ ಕಂಪನಿ ಲಾಸ್ ಮುರ್ಕುದುಂಡು ಪಂಡ ಈಲ ಅರ್ಜೆಂಟ್ ಅವು ಕಂಪನಿದ ಸ್ಟಾಕ್ಸ್ ಕಮ್ಮಿ ರೇಟ್ ಮಾರ್ದ ಚೂರು ಲಾಸ್ ತೆತ್ತು ನೋಡವು ಮಾರೋಡಂದಿದಲ್ಲ ಇಜ್ಜಿ ನಿಕ್ಕ ಬೋಡೈಲಕ ಗೊತ್ತಂಡ ಬ್ರೋ ಒಂದು ಸ್ಟಾಕ್ ಮತ್ತು ಒಲ್ಪದೆ ತುನ್ಯ ಸಿಟಿ ಸೆಂಟರ್ ಕಾರ್ ಸ್ಟ್ರೀಟ್ ಅಯ್ಯೋ ಮಂಗ ಸ್ಟಾಕ್ಸ್ ತೆತ್ತನು ನ ದುಂಬು ಸುರುಕು ಡಿಮ್ಯಾಟ್ ಅಕೌಂಟ್ ಓಪನ್ ಮಲ್ಪು ಅವು ಬ್ಯಾಂಕ್ ದಕ್ಕುಲ್ಲ ಮಲ್ತು ಕೊರ್ಪೇರು ಇಜಿಂಡ ಅಂಡ ಆನ್ಲೈನ್ ಬ್ರೋಕರ್ ನಕುಲ್ ಮಾತ ಉಲ್ಲೇರು ಅಕುಲ್ಲ ಮಲ್ತು ಕೊರ್ಪೇರು ಝೆರೋದ ಅಪ್ ಸ್ಟಾಕ್ಸ್ ಏಂಜಲ್ ಬ್ರೋಕಿಂಗ್ ಮಾತ ಆನ್ಲೈನ್ ಬ್ರೋಕರ್ ನಕುಲ್ ಉಲ್ಲೇರು ಸ್ಟಾಕ್ಸ್ ಬೈ ವಕ ಸೆಲ್ ಮಲ್ಪಿಲಕ ಆನ್ಲೈನ್ ಪ್ಲಾಟ್ಫಾರ್ಮ್ ಮಲ್ತು ಕೊಡ್ತೀರು ಗೊತ್ತಂಡತ ಪೋಪೋ ನನಪೋ